ಡಾಕ್ಟ್ರ್ ಬರ್ತಿರುತ್ತೆ ನೆನಪೇರು ಫೋನ್ ಹಲೋ ಡಾಕ್ಟ್ರ್ ಬೈಚೀರಿ ನನ್ನ ಬರೋಡ ಹತ್ತಿರಿ ಆರು ಬಣ್ಣ ಕೊಂಚ ಪತ್ತಾರ ಆಪು ಸರಿ ಓಕೆ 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 ಡಾಕ್ಟ್ರ್ ಬರ್ತೀರಿ ಗುಡ್ ಮಾರ್ನಿಂಗ್ ಡಾಕ್ಟ್ರೇ ಗುಡ್ ಮಾರ್ನಿಂಗ್ ಮಾರ್ನಿಂಗ್ ఒక ఎంచోళ్ళర్ ఇంక సీకుండా దేర్ల పండి అదే డాక్టర్ ఏం డైలీకి ఎంచనా అవును ఒంటి పాతిరడోದು ఒక ఎంచోళ్ళ సౌఖ్య డాక్టర్ మరి బ్యూటీ తోజ్వా అంద డాక్టర్ యాను ಮೂಲೆಪ್ಪುನೆ ತೆಂಚ ಬ್ಯೂಟಿ ಹಸ್ಬೆಂಡ್ ಫಾರಿನ್ ಓ ಭಯಂಕರ ಒಂಚೂರು ಸ್ಟಾರ್ಟ್ ಆಗ್ತದ ಅప్పుడు ಹೋಗ್ಬೇಕೋಗೆ ಆ ಲಾಸ್ಟ್ ಬೆಡ್ದ ಪೇಷಂಟ್ ರಿಪೋರ್ಟ್ ಬೈತಾರ ರಿಪೋರ್ಟ್ ಕೊಡ್ತೀರಾ ರಿಪೋರ್ಟ್ ಕೊಡೋದಾಂಡು ಬಾಡಿಲ ಕೊನೆ ಬಾಡಿ ಇಂದು ಬಂದ್ರೆ ಬಲ್ಲಿ ಆಪಲ ಪೇಷಂಟ್ ಎಂದು ಬನ್ನೋ ಡಾಕ್ಟ್ರೆ ಬಣ್ಣಗ ಪೇಷಂಟ್ ಅದೇ ಬೈದಿನಿ ಕೊನೋನಗ ಬಾಡಿ ಅದು ಕೊನೇರು ಡೆಡ್ ಬಾಡಿ ಅದು ಕೊನೇರು ಅಂಚಾಂಡ ಬಕಾರಿ ಡ್ಯೂಟಿ ಡಾಕ್ಟರ್ ಇಂಕ ತಾನು ಪಂಡಿಜೀರಿ ಡ್ಯೂಟಿ ಡಾಕ್ಟರ್ ಓಡಿ ಬನ್ಪುಣ್ ಅರ್ನ ಬುಡಿದಿ ಬತ್ತಿತ್ತೇರು ಆ ಬುಡಿದಿ ಯಾರೇನು ಕೊನೇರು ಓ ಬುಡಿದಿ ಯಾರೇನು ಕೊಡ್ತೀರಿ ಬಾಡಿ ಅಕಲ್ ಕೊಡ್ತೀರಿ ಓಕೆ ಓಕೆ ಬಿಲ್ ಬೈದನತ್ತ ಡಾಕ್ಟ್ರೆ ಬಿಲ್ ಕೊಡಂದೆ ನಮ್ಮ ಬಾಡಿ ಕೊಡ್ಪಣ ನಮ್ಮ ಗೊತ್ತಿಜ್ಜ ಕರೆಕ್ಟ್ ಡ್ಯೂಟಿ ಬಂದು ಕೀಪ್ ಇಟ್ ಅಪ್ ಥ್ಯಾಂಕ್ ಯು ಡಾಕ್ಟ್ರೆ ಓಕೆ ಅಕಲ್ಲ ಏ ದಾದಾ ಕಣ್ಣ ಮುಚ್ಚಾಲೆ ಆಟಕ್ಕೆ ಪುಣೆ ಡಾಕ್ಟರ್ ಇರೇನು ಈ ಬೈದಿನ ಹಾಸ್ಪಿಟಲ್ ಗತ ಅಂಜನ ಡಾಕ್ಟರ್ ಯಾನೆ ನರ್ಸ್ ಮೇರೆ ನಾನೇ ಕುಲ್ಲು ಈಗ ಪಾಡ್ನವರು ಜಾ ಎಂಜಿನ ಆಪುನ ಹೇಗೆ ಬಂಜಿದ ಕರಪುರ ಬೇನೆ ಇದೆಲ್ಲ ಬಿಸಲೆ ಬೇನೆ ಆಪುಜಾ ಅಂಚದ ಡಾಕ್ಟರ್ ಬಂಜಿದ ಕರಪುರ ಅವಳು ಕಂತಲೆಗೆ ಬರಾಕನು ಪರ್ಪನ ಒಂಜಿ ಬಿಯರ್ ಪಾಡು ನಿತ್ತೆ ಇತ್ತೆ ಅರ್ಧ ಇದು ಲೂಸ್ ಲೋ ಕೊಡ್ತೀರಾ ದೇ ಲೂಸ್ ಅರ್ಧ ಹಾಟ್ ಮಾಡ್ಬೋದು ಓ ಮೇ ಕಣ್ಣಾಟ ದುಂಕೋತಿ ಓಕೆ ಓಕೆ ಓ ಮತ್ತೆ ಮಾಲ್ ಪಾಡುವ ಹೌದು ಜನಕ್ಕೆ ಮಾಲ್ಡಾನ್ ಡ್ರೆಸ್ ಆಫೀಸರ್ ಚಾಯ್ಸ್ ಎನ್ನ ಎಚ್ಚ ಆಫೀಸರ್ ಚಾಯ್ಸ್ ಅಂತ ಓಕೆ ಓಕೆ ಏತ್ ಪಾಡುವ ದಿನಕ್ಕೂ ಅವು ಪಂಡ್ರೆ ಜನ ಏತ್ ಬಂದದ್ದು ವಾರ ಗೊರ ಪಾಡ್ನತೆ ವಾರ ಗೊರ ಓಕೆ ವಾರ ಸೋಮವಾರ ಪಾಡುವೆ ಮನಸ್ಸಂಗ ಮಂಗಳವಾರ ಎರಲ ಕೊರಂಡ ಬುಧವಾರ ಬೊಕ್ಕ ಬಾರ್ ಓಪನ್ ಇತ್ತು ಗುರುವಾರ ಇಡೀ ವಾರ ಪಾಡುವ ಅನ್ಕೊಂಡು ಏಳು ದಿನ ಉಂಟು ವಾರ ಆತ ವಾರೋಗ ಏತ ದಿನ ಅಂತ ಗೊತ್ತುಂಡ ಅವು ಏಳು ದಿನ ಉಂಟು ದಿನ ತಗೋದಾರ ಗೊತ್ತುಂಡ ಕೋಡೆ ಮುರಣಿ ಐತೆ ಮುರಣಿ ಎಲ್ಲ ಐತಲ್ಲ ಅಡೆ ಆಚತ್ತೆ ಮಗ ಇನಿ ಓ ಇನಿ ಅತ್ತ ಮಗ ಶನಿ ಈ ಪರ್ಪಣ ಮಾಲತ್ತ ಅವೈತ ಕರೆಕ್ಟ್ ಅತ್ತ ಅಲ್ಪ చెప్ప ನೋಡ ಅವ ಚಪ್ಪಲ್ ತಿಪ್ಪಲೆ ಮಂದಿರುಂಡು ಡಾಕ್ಟ್ರೆ ಈ ಓಡಿ ಲಾಡ್ಜಿಗೆ ಬೈದಿನಿ ಮಂದ್ರಿಕೇನೇರೆ ಚಳಿ ತಿಳ್ಕೊಂಡು ಚಳಿ ಏಸಿ ಅತ್ತ ಒಂದ ಇಂಚೆ చెప్ప ಕೈ ಸ್ಟ್ರೈಟ್ ಕೊಡ ನಡ್ಲಾ ಬಿಪಿ ತೂತಾನ ಭಾರತ ಬಿಪಿ ಉಂಟು ಮೂರು ಬೇತದಲ್ಲ ಉಂಡೆ ಭಾರತ ಬಿಪಿ ಎತ್ತು ಏಯ್ ಭಾರತ ಬಿಪಿ ಎತ್ತು ಮೈತಾ ಬಾಡಿದ ಬಿಪಿ ಚೆಕಪ್ ಅಂತ ಸರಿ ಉಂಟು ಕರೆಕ್ಟ್ ಉಂಡಾತ 140 ಇರ್ದು ಮಿತ್ತು ಬೇರೆ ಬಲ್ಲಿ 140 ಇರ್ದು ಮಿತ್ತು ಪೋಂಡ ಅಪ್ಪಗನೆ ಟ್ಯಾಬ್ಲೆಟ್ ಸ್ಟಾರ್ಟ್ ಮಾಡ್ಬೋಡು 140 ಉಂಡಾತ ಆತೆ ಉಂಡಾತ ಶುಗರ್ ಎಂಚ ಉಂಡು ಶುಗರ್ ಅವೇ ಅಬಲ್ದು ಅವೇ ತೂತೇನೆ ಅಂದ ಅವು ಏತುಂಡು ಅವು ಇತ್ತೆ ಎಂಗ್ಲಿಗೆ 5 ಕಿಲೋ ಉಂಡು ಸ್ಟೋರ್ ಉಂಟು ಇಂಚಿನ ಪೇಷಂಟ್ ಒಂಜಿ ತಿಕ್ಕನ ಯಾವುಜ ಡಾಕ್ಟ್ರಿ ಸಿಕ್ ಬರಂದ ಆ ಶುಗರ್ ಅತ್ತು ಬಾಡಿಗೆ ಚೀಪೆ ಪಡಿಕೆ ಅವೇ ಇಜ್ಜತೆ ಡಾಕ್ಟ್ರೆ ನಮ್ಮ ಕೈಪಿನ ಬರ್ಪುನೆ ಓಕೆ ಓಕೆ ಕರೆಕ್ಟ್ ಉಂಡಾತ ಸ್ವಲ್ಪ ಬೇನೆ ಪಡ ಅವೇ ಇರ ಚಾಕಡ ಬೇನೆ ಅಪ್ಪು ಪಡ ಅಬ್ಬ ತಲೆ ಜತ ಇಮೆ ಇಜಿ ತುಕ ಮಿತ್ತ ಶ್ವಾಸ ತೆಪ್ಪೋ ಶ್ವಾಸ ಬಂಡ ಕಂಪ್ಲೀಟ್ ಸೈನೆಟ್ ತೆಪ್ಪೋಚಿ ಆತೆ 1 ಮಿನಿಟ್ ದುರ್ಬಿನ್ ಕೋ ಸಿಸ್ಟರ್ ದುರ್ಬಿನ್ ಬಂದೆ ಡಾಕ್ಟ್ರೇ ಸ್ವಲ್ಪ ಬೇನೆ ಪಡ ಮೂಲು ಓಕೆ ಓಕೆ ಇಟ್ಟಾಡು ಅವ ದುರ್ಬಿನ್ ತಗೋ ಬಂದ್ರ ನಾಕಡೆ ಇಂದೇ ಡಾಕ್ಟ್ರೇ ದಲ್ಲ ತೋಜುಂಡ ಡಾಕ್ಟ್ರೇ ಓ ದಲ್ಲ ತೋಜುಂಡೆ ಎಂದನ ಚಂದ್ರಗ್ರಹಣ ತಗೊಂದುಲ್ಲೆನ ಮಣಿ ಪಂದ ಕುಳ್ಳು ಅಂತ ಓ నువ్వు కర్లేడు పూరా తురి పూరి లెక్క పూరుతున్నత నానా ఇంకా డౌట్ తోచుంటా దాని పంట ఎందుకేంట ಅಲ್ಪ ಹೋಲ್ಸ್ ಇತ್ತಿ ಬೆಟ್ಟಿಗೆ ನಿಗ ಡ್ರಿಂಕ್ಸ್ ಮಲ್ತಿನ ಪೂರ ಬ್ಲಡ್ಗೆ ದಾಪು ಐಕ ಪಡೋದು ಇತ್ತೆ ದಾದ ಮಲ್ಪಡೋದು ಕೇಂಡ ಈ ಆಯ್ನಾತ್ ಕರ್ಲನ್ ಒಯ್ತು ಬತ್ತು ಚತ್ತು ಪಂಡಿ ಡ್ರಿಂಕ್ಸ್ ಕಮ್ಮಲ್ಪೋಡು ಡ್ರಿಂಕ್ಸ್ ಕಮ್ಮಲ್ತನ ಕರ್ಲು ಒಯ್ತು ಬತ್ತು ನೀ ಇಜ್ಜಿಂದಾಂಡ
ಒಂಜಿ ಬಕೆಟ್ಗೆ ಎಂಸಿಲ್ ಕಲತ್ತದೆ ಫುಲ್ಲು ಕರ್ಲಿಗೆ ಜಪಡವಡ ಕರ್ಲಿ ಜಪಡ ಹೋಲ್ಸ್ ಪೂರ ತುರಿ ಪೂರ್ತಿನ ಪೂರ ಪೂರ ಫಿಲ್ ಆವರದೆ ಪೂರ ಫಿಲ್ ಆವ್ ಬೊಕ್ಕ ಪರವಡಿತೆ ಡಾಕ್ಟ್ರೆ ಬೊಕ್ಕ ಪರವಡಿತೆ ಅಯ್ಯೋ ಈ ಬೊಕ್ಕ ಪಿರ ಪರ್ಪುಣ ತುರಿ ಅಜ್ಜು ಪೋಡವು ಮಲ್ಲ ಹೊಟ್ಟೆನೆ ಆವಡ ಪರ್ಪುಣ ಉಂಟಾವಡು ಪರ್ಪುಣ ಉಂಟಾಯಿ ಬೊಕ್ಕ ಕರೆಕ್ಟ್ ಆವಡು ಅವ ಬೊಕ್ಕ ಈ ಫುಡ್ ಇಂಚಿನ ಮತ್ತ ತಿನ್ಪ ಫುಡ್ ಏನ ದುಡ್ಡು ಇತ್ತಲಕ ಓ ಅಪ್ಪ ಇಂಚಿನೇ ತಿನ್ನೋಡು ನಿನ್ನಂದು ಅವ ಹೆಚ್ಚು ಆಯ್ನಾತು ಸ್ಮೂತದ ವಸ್ತು ತಿನ್ನು ಪರ್ತಿ ಬರದೆ ಓ ಪರ್ತಿ ಪರ್ತಿ ಎಲ್ಲ ನಿನ್ನ ಜೋಬೋಣ ಮೂಕು ತಲ್ಲೆ ಪರ್ತಿ ತಿನ್ನ ಮೆತ್ತನದ ಸ್ಮೂತ್ ಬ್ರೆಡ್ ತಿನ್ನು ಅತ್ತಂದಾಂಡ ಒಂಜಿ ಇಂದು ಮತ್ತ ತಿನ್ನು ಪಜಿರತ್ ನಮ್ಮ ಪನ್ನೀರ್ ಪೂರ ತಿನ್ನು ಅಂಚಿನ ಮತ್ತ ಸ್ಮೂತ್ ವಸ್ತು ಉಂಡು ಐನ್ ಮತ್ತ ತಿನ್ನೊಂದು ದಾಲ ಬಾಡಿಗೆ ಸರಿ ನಾನು ಟ್ಯಾಬ್ಲೆಟ್ಸ್ ಬರೆದು ಹೋಗಡ್ಪೆ ಹೆಚ್ಚು ಕೈಲಾಸ ನಾತನೊಂದು ಒಂದು ಟ್ಯಾಬ್ಲೆಟ್ಸ್ ಉಂಟು ಅವು ಕೊರ್ಪೆ ಬೊಕ್ಕ ಪೊಲ್ಯೂಷಿಯಂ ಒಂದುಂಡು ಪೊಲ್ಯೂಷಿಯಂ ಟ್ಯಾಬ್ಲೆಟ್ಸ್ ಯಾಪದಿ ತೊನ್ನುವ ಅವು ಏಪದ ತೊನ್ನು ಈ ರೀತಿಯದು ಕೊರೋನಾ ಇತ್ತದ ತೊನ್ನು ಅತ್ತ ಅವು ಎಂಚದ ತೊನ್ನು ಗೊತ್ತು ನನಗೆ ಈ ಕೊರೋನಾ ಇಂಚ ಕೈಟದ ತೊನ್ನು ಅವು ಅತ್ತಿಯ ಅಂಚತ್ತು ಬನ್ನಿ ವಾ ಪೊರ್ತುಗೂ ತೆತ್ತೊಂಡ್ರೆ ಗೊತ್ತುಂಡ ಈರ್ ಪನ್ನೆ ಡಾಕ್ಟರ್ ಆ ಪುರ್ತಿಗೆ ಆಪುಂತು ಮಧ್ಯಾಹ್ನ ತೆತ್ತು ನೋಡು ಸರಿ ಕಾಂಡೆ ಬಜ್ಜಿ ಬಂಜಿ ತೆತ್ತೊಂಡ್ರೆ ದಾಲಜ್ಜಿ ಏರ್ಲ ಪನ್ವೇರು ಕಾಂಡೆ ಬಜ್ಜಿ ಬಂಜಿ ತೆತ್ತು ನೋಡು ಅವು ತೆತ್ತೊಂಡು ಬಡ್ಚಿ ಸರಿ ಮಧ್ಯಾಹ್ನ ತೆತ್ತೋನು ಒಕ್ಕ ಕತ್ತಲಾಣಗೆ ತೆತ್ತೋನು ಮನದಾನಿ ಮಧ್ಯಾಹ್ನ ತೆತ್ತೋನು ಮನದಾನಿ ಕತ್ತಲಾಣಗೆ ತೆತ್ತೋನು ಒಕ್ಕ ಕಾಂಡೆ ತೆತ್ತೊಂಡ್ರೆ ಅಂದಿ ಎಲ್ಲಿ ಒಂಜಿ ಟ್ಯಾಬ್ಲೆಟ್ಸ್ ಪನ್ಪೆ ಆ ಟ್ಯಾಬ್ಲೆಟ್ಸ್ ನಿಕ್ ಎಚ್ಚರಿಕೆ ಆಂಡ ಮಾತ್ರ ತೆತ್ತೋನು ಕಾಂಡೆ ಇಜಿನ ತೆತ್ತೋ ನೋಡು ಒಂದಿಚ್ಚು ಇಲ್ಲ ತಕ್ಲೆ ಗೊತ್ತಾ ನನ್ನ ಟ್ಯಾಬ್ಲೆಟ್ಸ್ ಕೊಡೋದು ಪ್ರಯೋಜನ ಇಚ್ಚಿ ಅವ ಓಕೆ ಲಕ್ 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 ಡಾಕ್ಟರ್ ಮೂಲ್ದಾದ ಓಲ್ ತೋಜುನು ಓಲ್ ಉಪ್ಪು ಓಲು ಯಾ ಎಲ್ಲ ಗೊತ್ತು ಜಶಿ ಈ ತೋರ್ಸ ಅಂದ್ರೆ ಸಿಸ್ಟರ್ ಹೋಲ್ಸ್ ಆಪಲ್ ಮುಲ್ ಪೋಲ್ಸ್ ಓಕೆ ಓಕೆ ಡಾಕ್ಟರ್ ಅಟ್ ಹೋಲ್ಸ್ ಬುದರಿಜ್ಜ ಪೋಲ್ಸ್ ಓಕೆ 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 ಆ ಟ್ಯಾಬ್ಲೆಟ್ ಓಕೆ ಡಾಕ್ಟರ್ ಸಿಸ್ಟರ್ ಒಂದು ಬಿ ಪಿ ತುಲೆ ಮಗ ಕೈ ಕೊರು ಅವು ಅತ್ತಿಯ ಬಿ ಪಿ ಚೆಕ್ ಮಾಡ್ತಾರೆ ಕೈ ಕೊರು ಎಂಚಿನ ಡಾಕ್ಟ್ರೆ ಯಾಕಡೆ ತೂತು ಓಕೆ ಓಕೆ ಬರ್ಚೆ ಬಿಡೆ ಮಗ ಬೇತದಾಲ ಸೀಕೊಂಡ ಈ ರೀತಿ ಓಡ್ಬೇಕು ಎಂಕದಾಯ್ತ ಬಗ್ಗೆ ಗೊತ್ತಿದ್ದಲ್ಲ ಅಂಚತ ಓ ಸೀಕಿತ್ತಲ್ಲ ಬರೋಡು ಡಾಕ್ಟರ್ ನಕ್ಲ ಲಾಯರ್ ನಕ್ಲ ಕರೆಕ್ಟ್ ಬರೋಡು ಇಜಿಂದಾನೆ ಎಲ್ಲ ನಿಕ್ಲಿಗೆ ಪ್ರಾಬ್ಲಮ್ ಆಪು ಗೊತ್ತಾಣತ ಅಂದ್ರೆ ಡಾಕ್ಟರ್ ಯಾರೋ ಒಂದು ಡಾಕ್ಟರ್ ಕೊಂಡ ನೆನಪೇಂಕ ಯಾನ್ಲ ಡಾಕ್ಟ್ರೇ ಮರೆಯ ನಿಕ್ಕೆ ಯಾನಿಂಚ ಮೆಂಟಲ್ ಲೆಕ್ಕ ತೋಜುಡ ಓಕೆ ಇಂದ ಈ ಟ್ಯಾಬ್ಲೆಟ್ಸ್ ಮತ್ತ ಮೆಡಿಕಲ್ ಅಲ್ಲಿ ಬರ್ತಿದ್ದಾನೆ ಅಲ್ಲ ಡಾಕ್ಟ್ರೆ ಪೊರ್ತು ಮಸ್ತ್ ವ್ಯರ್ಥ ಆಗಿ ಬರ್ಪೇನೆ ವ್ಯರ್ಥ ತಾಳ ಹಾಕಿ ಐನ್ಲ ಬಿಲ್ ಇಲ್ಲ ಅಲ್ಪ ಪೊಣ್ಣು ಕೊಳ್ತಾಳು ಅಲ್ಪ ಕೊಡ್ತು ಪೋ ಅಲ್ಪ ಕೊಡ್ಲೆ ಅದೇ ದೇವೇ ಇಂಚಿನಟ್ಲೆ ಇಲ್ಲ ಕರ್ಲು ಕೊಡ್ತಿರತ್ತ ಏನೇನು ಬಾಡಿದ ಬಗ್ಗೆ ಅಕ್ಲಕ್ಕೆ ಜಾಗೃತಿ ಮತ್ತೊಂದು ಮಿಂಚು ಡಾಕ್ಟ್ರೆ ಪೇಷಂಟ್ ಬರ್ತೇನೆ ಬೇಡ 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 ಬಲೆ ಬಲೆ ಅವೇ ಡಾಕ್ಟ್ರೆ ಮುರಂದ ಕಾರ್ದ ಹಾಂ ಹಾಂ ಬಲೆ ಬಲೆ ಅಲ್ಪ ಚೆಪ್ಪಾಲೆ ರಿಪೋರ್ಟಿಂಗ್ ಇದ್ದು ಬೆಲ್ಲ ಅಲ್ಪ ಚೂರು ಪತ್ತಲೆ ಸುರು ಕುಲ್ಲಿ ಕಾರ್ ನಿಂತಿಲ್ಲ ಎಕ್ಸ್ರೇ ಹೊಡ್ಕೊಂಡು ಪ್ರಯೋಜನ ಇಜ್ಜಿ ಕಂಪ್ಲೀಟ್ ಬೋತು ಏನು ನನ್ನದ ಏನ್ ಪಂತೆತ್ತೆ ಫುಟ್ಬಾಲ್ ಗೊಬ್ಬರ ಬಲ್ಲಿ ಬಣ್ಣದು ಇಜ್ಜಿ ಡಾಕ್ಟ್ರೆ ಫುಟ್ಬಾಲ್ ಗೊಪ್ಪುದಜ್ಜಿ ಮಗೊಂದು ಇಂಚಿನ ಐನಿ ಒಂಜಿ ಚೂರು ಬ್ಯಾಟ್ ಬಾಲ್ ಗೊಪ್ಪುದೆ ಕಡೆಗೆ ಸಮಾಂಡ್ ಬಂಗುಡ ಕಚ್ಚುಪ್ಪು ಕೊರ್ತಿಜಾರತ ಇಜ್ಜಿ ಡಾಕ್ಟ್ರೆ ಇರೇ ಗಂಟ್ಲೆ ಬಂಗುಡದ ಕಚ್ಚು ಕೊರ್ತಿಜಿ ಎಂತಿಗೆತ ಇಜ್ಜಿ ಡಾಕ್ಟ್ರೆ ದಾದ ಗೊತ್ತುಂಡೆ ಡಾಕ್ಟ್ರೆ ಜೋಕುಲತ್ತೆ ಅಂಚ ಕೋಡ ಆಸೆಡ್ ಕೇಂಡೆ ಬಂದ್ರೆ ಅಡ್ಡು ಬಂಗುಡೆ ಕಾಯ್ತು ಕೊರ್ತಿ ಬೊಕ್ಕ ಡಾಕ್ಟ್ರೆ ಒಂಜಿ ಚೂರು ಕೋಡೆ ತೇಡೆಲ್ಲ ತಿಂತೆ ಅಂದೆ ನಾನ ಏನ್ ಪಂಡತಿ ನನ್ನ ಪ್ರಯೋಜನ ಇಚ್ಚಿಂದೆ ಎಂದಿದೆ ನೀನು ಮುದೇಲಿರ್ತೆ ಕಡ್ಪಡ ಓ ರಾಮ ರಾಮ ಎಂಕೇರುಲ್ಲೇರು ಕಡ್ಪೆರೆ ಎಂಕುಲುಲ್ಲ ಅದು ಎಂಕೇರುಲ್ಲೇರು ಕರ್ತಿ ಬೊಕ್ಕ ಉಳ್ಳತಿ ಅದು ಕರ್ತಿ ಬೊಕ್ಕ ಕಾರಿಂಜತ್ತಿ ಕಾರದ ಟೆನ್ಷನ್ ಬರ್ಚಿ ಯಾಕಂದ್ರೆ ಗಂಡ ಇತ್ತ ರೆಡಿಮೇಡ್ ಮಾತ ಐಟಮ್ ತಿಕೊಂಡು ಪ್ರತಿ ಒಂಜಿ ತಿಕೊಂಡು ಕಣ್ಣು ಕೆಬಿ ಕೈ ಕಾರು ಬಂಜಿ ಒಂಜಿ ತಿಕ್ಕು ಹೌದಲ್ಲ ಡಾಕ್ಟ್ರೆ ಬಂಜಿದ ಕರ್ಲ ಕಪ್ಪಟ ಮತ್ತೆ ಪಿದೈ ತಿಕ್ಕು ಜೋಗ ಅವೇ ಅಂಚದ ವಾಟ್ ಟೆನ್ಷನ್ ಬಂದು ಮುರಳಿ ರೆಡಿಮೇಡ್ ತೀತೆ ಓ ಅಂದೆ ಮುರಳಿ ಅಲ್ಲಿ ಪೇಷಂಟ್ ಇರ್ತೀಯತ್ತ ಆನೆ ಒಂಜಿ ಕಾರನ್ ತರ್ಪಾತೀತೆ ಹೇಳು ಏನ್ ಮಸೈಜ್ ಅದ
ಐನ್ ರೆಡಿ ಮಲ್ತೀತೆ ಇದು ಎಂಚಿನ ಆಯ್ತಾ ಕರೆಕ್ಟ್ ಡಿಸೈಡ್ ಮಲ್ಪ್ಲೆ ಇದಕ್ಕೆ ವಾ ಟೈಪ್ ದ ಕಾರ ಅವು ಓ ಟೈಪ್ ದ ಪುರ ಉಂಡು ಡಾಕ್ಟ್ರೆ ಫೈಬರ್ ಉಂಡು ಕರ್ಪ ಉಂಡು ಸ್ಟೀಲ್ ಉಂಡು ಐಟ್ ಹೂ ಇಡ್ಡೆ ಐತೆ ನಮ್ಮ ಫೈಬರ್ ಅಂದಾಂಡ ಮೇಲೆ ಲಾಗಿ ಆಟೋಡು ಅವು ಒರಿವು ಜವಾಬ್ದಾರಿ ಉಂಡು ಬೊಕ್ಕ ಕರ್ಪ ಅಂದಾಂಡ ಮಣ್ಣು ಪತ್ತು ನಿಕ್ಲೆ ಆಪಲ ಐಕ್ ಪೇಂಟ್ ಹಾಕೊಂದೇ ಪುಡ ಹೆಂಗ್ ಪುರ್ಸೊತ್ತಿಜ್ಜಿ ಡಾಕ್ಟ್ರೆ ಎಂಚಿನ ಪೇಂಟ್ ಹಾಕ್ಯಾರಿ ಎಂಚಿನ ತುಳಸಿ ಪೂಜೆ ತುಳಸಿ ಅಟ್ಟೆ ಪೇಂಟ್ ಹಾಕೋಣ ಒತ್ತೆ ಐಕ್ ಮಣ್ಣ ಪತ್ತಂದಿ ಲೆಕ್ಕ ఒక స్టీల్ దాన 5 ವರ್ಷ ಗ್ಯಾರಂಟಿ ಅಪ್ಪಂಡ ಏತ್ ಖರ್ಚನಲ್ಲ ಮಲ್ಲತ್ತ ಸ್ಟೀಲ್ ತಾನೇ ವಾಡ್ಲೆ ಸ್ಟೀಲ್ ದಾವ ನರ್ಸ್ ಐಟ್ ಏನ್ ಇಲ್ಮ ಸೈಜ್ ದ ಕಾರ್ ಉಂಡತೆ ಐನೆ ಒಂಜಿ ರೆಡಿ ಮಲ್ಪ ಏಳ್ ಸೈಜ್ ಯಾವು ಬೊಕೊಂಜಿ ಪೇನ್ ಕಿಲ್ಲರ್ ಒಂಜಿ ಇಂಜೆಕ್ಷನ್ ಕೊಡ್ದು ಕೊಡ್ಲೆ ಓಕೆ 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 ಫ್ರೂಟ್ ಆ ಕಾರ್ ಸೈಯೋಡು ಓಕೆ ಡಾಕ್ಟರ್ ಅಪ್ಪೆ ಇರು ಬಿದೈ ಪೋದು ಕುಲ್ಲಿ ಇಂದು ತಲೆ ಇಚ್ಚಿದ್ದು ಕಾರ್ ಕಂಪ್ಲೀಟ್ ಹೋದಾತದು ನೀನು ಪಟ್ಟವನು ತಲೆ ಮಲ್ಲ ವಿಷಯ ಇರ್ತದೆ ನಾನು ಪಟಕ್ ಅಂದಿದ್ರೆ ಅಪಕ ನಿಕ್ಕ ಅವೇ ತಿರುಪತಿ ಬಿದೈ ಕುಲ್ಲಿ ಓಕೆ तो काय इंजेक्शन कर लेंगे जरा सिस्टर आ ग्लव्स कर ले ओके डॉक्टर दे ओके ओके गरगस कर ले डॉक्टर घर का सिज्जी कटिंग मिशन उंडा कटिंग मिशन कर ले सिस्टर इंदर दूध है बॉल को पेरने दू कर ले कार फ्रिज इज गोल गोल इंदर डॉक्टर वर्ल्ड कप स्पानर दे प्ले स्पानर स्पानर ओके रेडी तुका लगे स्लोली स्लोली दाल फास्ट बहुत नंगे होटेल मुट्टेरिज्जी ನಮ್ಮ दाल ಒಲಿಂಪಿಕ್ ಪಾರೆಜ್ಜಿ ಗೊತ್ತಾಂಡತ ಸ್ಲೋಲಿ ಲಕ कार तुला ಹೊಸ कार ಅಪ್ಪೆ ರೆಡಿ ಓಕೆ ಓಕೆ ಬನ್ನಿ लग लग तुका चूर अंची बो मैं लंच बो ಅಂಚನೆ ಸ್ಲೋಲಿ ನಡಪಲೆ ಸ್ಲೋಲಿ स्लोली हां ಎಂಜಾ ಫಸ್ಟ್ ಕ್ಲಾಸ್ ಆಯ್ತಾ ಫಿಟ್ಟಿಂಗ್ ಕರೆಕ್ಟ್ ಉಂಡತಾ ಓಕೆ ಒಂಚೂರು ನಡಪಲೆ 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 अच्छा हां कुल्ले कुल्ले ಕುಲ್ಲಲೆ ಕುಲ್ಲಲೆ कुल्ले ಮೆಲ್ ಮೆಲ್ मेल मेल ದಾಲಾಪು ಈರನ್ನ ಮೇಲೆ ಕುಲ್ಲಾಯ ಸೈತೆ ಬೋದು आपला ईर उंतुना कोणतं काय करते इरना मई मालंदी लेखा तुम्हाला हे पण इरना बॉडी ऐडतले हेवी उंटु ईर आय मुन्नुदी किविचाने ईर वर्मुनुदी केजुल्ला ಒಂಜು ವಾರ ಐಕ್ ನೀರು ತಾಗಿರ ಬಲ್ಲಿ ದಪಂಡೈತೆ ಮರಿಯಲತ್ತ ಐಕ್ ಆಂಟಿ ರೆಸ್ಟ್ ಪೂಜೋಡು ಬೊಕ್ಕ ಅಮಾಮ್ ಲಕ್ಸ್ ಇಂಚಿನ ಮತ್ತೆ ಸಾಬೂನ್ ಮತ್ತೆ ಯೂಸ್ ಮಲ್ಪೆರ ಬಲ್ಲಿ ವಿಮ್ ಸಬೀನಾ ಸ್ಟೀಲ್ ದ ಬಾಜನ್ ದೆಕ್ಕುನಂಚಿನ ಸೋಪನ್ ಮಾತ್ರ ಯೂಸ್ ಮಾಡ್ಬಿಡೈತೆ ದಪಂಡ ಅವು ಸ್ಟೀಲ್ ದಕ್ಕ ಅವ ಯಾನು ಒಂದು ವಾರದ ಟ್ಯಾಬ್ಲೆಟ್ಸ್ ಬರೆದು ಕೊಟ್ಟೆ ಎಂಟಾಸಿಡ್ ಇರುವ ಕೆಲಸಾಸಿನ್ ಕರೆಕ್ಟ್ ಹೌದೈತೊಂದು ఒక వారం కొంచెం గ్రీసింగ్ మల్తొందే పో ಗ್ರೀಸಿಂಗ್ ಕಾಂಡೆ ಬಯ್ಯಡು ಲೋರಿ ಗತಿ ಒಂದು ಕಾರತ್ತ ಸ್ಟೀಲ್ ದ ಕಾರತ್ತ ಆಯ್ತು ಜಾಯಿಂಟ್ ಅಂತ ಫ್ರೀ ಆವಡ್ಚ ಅದು ಕೊಂచెం రెడ్ రెడ్ ಚಮಚೆ ಟ್ಯೂಟ್ಯೂಬ್ ಆಯಿಲ್ ಪಾಡೊಂದು ಪೋಡು ಪಾಮ್ ಆಯಿಲ್ ಅವಂದೆ ಪಾಮ್ ಆಯಿಲ್ ಭೂತಾಯಿ ಬಿಡ್ಲಿ
ಅವತ್ತೆ ಫ್ರೀ ಆಗಿರ್ಬೋಡದೆ ಅವ ನನಗೆ ಆ ಟೆನ್ಷನ್ ಮಾಡ್ಬೋಚಿ ಯಾಕೆ ನಿನ್ನ ಕರೆಕ್ಟ್ ಫಿಟ್ಟಿಂಗ್ ಮಾತ್ರ ಕರೆಕ್ಟ್ ಆತನೆ ನನ್ನ ಹೇಗೆ ಫುಟ್ಬಾಲ್ ಆತು ರಬ್ಬಿಲ ಗೊಬ್ಬಲಿ ಹಾಂ ದಾಲ್ ತೊಂದರೆ ಆಯ್ತು ಅವ ನೋ ಏತ್ ಪ್ರಾಯ ಏತ್ ಉದಾರ ಬುಧರ ವೈಕುಂಠೆ ಅವು ಎನ್ನ ఆయన ಪುದಾರ ಇಂತಿನ ಅಂದು ಗಣೇಶಿ ಗಣೇಶಿ ಪ್ರಾಯ ಪ್ರಾಯ ನಲ್ಪ ಇರ್ನತ್ತು ఆయనಗೆ ನೋಡಿ ಆತನೆ ಬೇಗ ಆತೀರ್ ಮದ್ವೆ ಈ ಬಿಲ್ಲುನ ಅಲ್ಲಿ ಕೊಂಚ ಪೊಣ್ಣು ಕುಳ್ದ ಅಳ್ದ ಕೊರ್ಲೆ ಬಿಲ್ಲುಲ ಕಾಸ್ಟ್ಲ ಒಟ್ಟಿಗೆ ಕೊಡ್ದು ಬಿಡ್ಲೆ ಅವ ಜಾಗ್ರತೆ ಮಾಡ್ಲೆ ವಾರ ಕೊರ ಬಲ್ತು ತೋಚ್ ಪಾವೊಂದು ಪೋಡು ಅವ ಡಾಕ್ಟರ್ ಗ್ಯಾರಂಟಿ ಕಾರ್ಡ್ ಇಂದ ಗ್ಯಾರಂಟಿ ಕಾರ್ಡ್ 5 ವರ್ಷ ದಾಲ ಆಗಿ ತೊಂದರೆ ಅಜ್ಜಿ ಹಾಗೆ ಜುವಗತ್ತು ಕಾರ್ಗೆ ತೊಂದರೆ ಬಲ್ ಬಲ್ ನೇ ರಿಪೋರ್ಟ್ ಬತ್ತಲ್ಲ ಡಾಕ್ಟ್ರೆ ಹಿಂಗ ದಾದನ ಆಯನ ಕಾರಂಚು ದಪ್ಪ ಪಾದ ತೋಜು ಅವ ಎಂಗ್ಲ ಮಿಸ್ಟೇಕ್ ಆಗ್ತದೆ ಪಾದ ಅಂದ ಬಂಡ ಸ್ಟೀಲ್ದ ಕಾರತ್ತೆ ಅವು ಅಕ್ಕಲ ಕಂಪನಿದಲ್ಲೇ ಕೊಡು ಒಂಜಿ ಬಿರಿಯಲ್ ಫ್ರೀ ಉಂಡು ಒಂಜಿ ಬಿರಿಯಲ್ ಫ್ರೀ ಈ ಲಕ್ಕಿ ಚಾನ್ಸ್ 11 ಬಿರಿಯಲ್ ಇತ್ತಿನ ಬಾರಿ ಕಮ್ಮಿ ಇಪ್ಪುಡು ನೀನು ಚಾನ್ಸ್ ತೆಗೆದ್ರೆ ಓ ಅವ ಬಾ ಈಗ ಗೆನ್ ಪೇರೆಡ್ ಡಾಕ್ಟ್ರೆ ಚೆಕಪ್ ಮಿನಿ ಚೆಕಪ್ ಹೊರ ಬತ್ತು ಮಲ್ಪಡ್ಬೋದು ಅಂದೆ ಅದು ಯಾರು ವಿಡಿಯೋ ಕಾಲ್ ಮಾಡ್ತಾನೆ ವೀಡಿಯೋ ಕಾಲ್ ಮಾಡ್ಬೋದು ಹೆಂಗೆ ತಾನು ಪರ್ಸನಲ್ ಪಾತ್ರದ ವಿಚಾರ ಹೊರ ಕ್ಲಿನಿಕ್ ಬರ್ತದೆ ಅದೇ ಬರ್ತದೆ ಮಾತಾಡ್ಕೊಂಡ ಅವೇ ನೀರು ಹೊರ ಚಪಾತಿ ಉಪ್ಪಲ್ಲಿ ಮಗನ ಕಾರು ಹೋಗ್ತಾನೆ ಐತ ಟೆಂಕ್ ನಿಜ ಬಂಜು ಜಾಲಿ